Hi, hello, welcome back to Mister Kumbra vlogs. ನಿಕ್ಲೆ ಮಾತೆರ್ಗ್ಲ ಸ್ವಾಗತ guys. Matka soda, lime soda, ಗೋಲಿ soda, ಒಂಜಿ ಪೊಸತ್ತಾಯಿನ ಅಂಚಿನಂಜಿ ಪಂಡ ಪುನರ್ಪುಳಿ ಒಂಜಿ ಸೋಡಾ ಮಾಲ್ತೊಂಲೇರು. ನಮ್ಮ ಇತ್ತೆ ಪುನರ್ಪುಳಿ ಮರತ ಅಡಿಟೇ ಉಲ್ಲ ಗೈಸ್. ಪುನರ್ಪುಳಿ ಒಂಜಿ ಸೋಡನ್ ಇನಿ ಎನ್ನ ಕುಟುಂಬದಾರೆ, ಎನ್ನ ಅಣ್ಣ. ಸೊ ಆರು ಮಾಲ್ತೊಂದುಲೇರು. ಕಬಕರ್ತ್ ವಿಟ್ಲಾಗ್ ಬೋಪುನಂಜಿ ರೋಡ್, ಉರಿಮಜಲ್ ತಿಕ್ಕುನು. ನಾಯರ ಪೆಟ್ರೋಲ್ ಪಂಪ್ ಚೂರು ಎದುರುಗು ಪೋನಾಗ ತಿರ್ದನಕ್ಕೆ ಬರ್ತನ ಇಂಚ. ಬಾರಿ ಕಷ್ಟಡು ಆಂಡಲ್ ತೊಂದರೆ ಇದೆ ದೇರ್ದ. ಯಾನ್ ಒಂಚೂರು ಅಭ್ಯಾಸ ಎತ್ತ ನಡೆದಾದ್ ಬರ್ತೊಂದು ಪೋಪೆ ಮಿತ್ತ ಪೂರ ಒಂಜಿ ಮ್ಯಾಟಿ ಪೂರ ಪಾಡ್ದು ಕೊಯ್ಪುನ ರೀತಿಡ್ ಕೊಯ್ಯೊಂದುಲ್ಲೆ. ಈ ಪುನರ್ಪುಲಿ ಮರ ನಮಕ್ ಮಾತ ತೀರ ತಿಕ್ಕುನು, ಬೇಲಿ ಸೈಡ್ ಅಲ್ಪ ಮುಲ್ಪ ಪೂರ. ಅಂಡ ಈರೆಗ್ ಕೆಲವರು ಮಲ್ಪೇರು ಇಲ್ಲದ ವಿಷಯಗೋಸ್ಕರ ಐತೆ. ಪಿತ್ತ ಗೌಡ ಐತೆ ಚೋಲಿಡ್, ಅಥವಾ ನಮಕ್ ದಾದ ಕಜಿಪು ಗೌಡ ಐತೆ ನೆಟ್ ಮಲ್ಪ ಕಜಿಪು ಅನ್ಪೇರು. ಪುಲಿ ಜ್ಯೂಸ್, ಸಿರಪ್ ಆ ಪೂರ ಮಲ್ಪೇರು. ಈರೆಗೆ ನೆತ್ತೆ ಐಡಿ ಅಂಚ ತಿಕ್ಕನ, ಪುನರ್ಪುಲಿ ಸೋಡಾ ಮಲ್ಪೇರ ಅಂದೊಂಜಿ ಐಡಿ ತಿಕ್ಕನ? ಇತ್ತೆ ಕೆಲವರು ಯೂಟ್ಯೂಬ್ ತೂಂತೆ ಬೊಕ್ಕ ದಾಯ್ತಾನೆ ಒಂಜಿ ಐಡಿಯಾ ಬತ್ತಂಡು. ಹಾ, ಹಾ, ಬಾಕಿದ ಪೂರ ಸೋಡಾ ಮಲ್ಪೇರು, ಪುನರ್ಪುಳಿ ದಾನೆ ಮಲ್ಪೇರು ಇಲ್ಲಿಂದ. ಪುನರ್ಪುಳಿ ಬಟ್ ತಾಜಾವಾದ ಮನ್ಪೊಡು ಅನ್ನೋದು ಏನೊಂಜಿ ಅದನ್ನ ಈರೆಗೆ ಒಂಜಿ ರೆಡಿ ಆತನ. ಹಾ, ready. ಎಂಕ್ಲ ಇತ್ತೆ ಶಾಕ್ ಆತನ ಗೈಸ್. ದಾಯಂಡ ಇತ್ತು ಸಮಯ ಎಂಕ್ಲ ಮಾತ ಜ್ಯೂಸ್ ಪೂರ ಊರು ಊರು ಪೋವೊಂದುಲ್ಲ. ಆಂಡ ನೊತ್ತೊಂಜಿ ಆಂಡ ಪುನರ್ಪುಳಿ ಒಂಜಿ ವೆರೈಟಿ ಅಂಚಿನ ಕಂಟೆಂಟ್ ಒಂಜಿ ಎಡ್ಡೆ. ಎಂಕ್ ಸೋಡ ಪಾಡ್ದು ಮಲ್ಪೊಡು ಒಂಜಿ ನನ್ನ ಮನಸ್ಸು ಬತ್ತಂಡು. ಆತನಾಗ ಜನಕುಲೆಗ್ಲ ಒಂಜಿ ಐನ್ accept ಮಲ್ತೆರ್, ಎಡ್ಡೆ- ಎಡ್ಡೆ. ಐನ್ ಒಂದು ಕೊರಿಯರ್ ಸ್ಪಂದನೆ ಕೊರಿಯರ್ ಅಂಚ ಪುನಗ ಖುಷಿ ಅನ್ ಮಾತ್ರ. ಒಂಜಿ 10 ಜನ ಕೇಂಡೆ ಎಂಚ ಆಪುಣದು ಅಪ ನೇನೆ ಕಂಟಿನ್ಯೂ ಮನ್ಪುಲೆಂದು ಅಕ್ಲ ಕಸ್ಟಮರ್ಲ ಪಂಡೇರು. ಓಕೆ, ಇಂದಿತ್ತೆ ಏತು ಮರ ಇತ್ತೆ ನಮಕ್ ವರಕ್ ಒಂಜಿ ಸೀಸನ್ ಗೆ ಏತು ಬರ್ಪು ದೆಪ್ಪೆರ ಆಪುನ ಅವಕ್ ಮರಟ್? ಈ ಮರಟ್ ಸಾಧಾರಣ ಇರೆಗ್ ಒಂಜಿ 10 ಕೆಜಿ ಆತಿ. 10 ಕೆಜಿ ಪಂಡ ಕೊಡ 10 ಸಾರಿ ನೆಟ್ಟು ಬರುವತ್ತೆ ನಮ್ಮ ಈ ಮರಟ್. ಕೆಲವು ದೇಟೆ ಜಾಸ್ತಿ ಬರ್ಪುಂಡು. ಪಂಡ ಒಂಜಿ ರಡ್ಡು ಮೂಜಿ ಮರ ಇಂಚ ಜಾಸ್ತಿ ಇತ್ತನಾತು ಜಾಸ್ತಿ ನಮಕ್ ಮನ್ಪೆರ ಆಪುಂಡು. ಸರಿ, ಎಂಕ್ ಇತ್ತೆ ಪಂಡ ಈ ಮರ ಪೂರ ಇತ್ತೆ ಪೂರ ಕಡ್ತೊಂದುಲ್ಲೇರು. ಅಂಚ ಪುನಗ ಇತ್ತಿನ ಮರ ತಿಕ್ಕುಜಿ. ಅಂದ ಅಂದ ಅಂದ್. ಪುನರ್ಪುಳಿ ಮರ ಪೂರ ಇತ್ತೆ ಕಡ್ತೊಂದುಲ್ಲೇರು. ಪೂರ ಬೇಲಿ ಸೈಡ್. ಬೇಲಿ ಸೈಡ್ ಪೂರ ಬೊಕ್ಕ ತೋಟದ ಬರಿಟ್ ಪೂರ. ಯೂಸ್ ಇಜ್ಜನ ಅಂತೆ ಜಾಸ್ತಿ ಏನು ಕಡ್ತು ಬಿಡ್ತೇವೆ. ಓಕೆ ತಿಕ್ಕೊಂದಿಜ್ಜಿ. ಎಂಕ್ ತಿಕ್ಕದನೆ ಅನುಕೂಲ ಇತ್ತನ ಬಾರಿ ಎಡ್ಡೆ ಇತ್ತಂಡು. ಪುನಃ ಜನಕುಲೆಗ್ಲ ಇಂದು ಇಜ್ಜನ ನಮ್ಮ ಅವೇ, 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 ಅವೇ. ಒರಿಜಿನಲ್ ವಾದ ಕೋರೋಡು ಅನ್ನೋದು ಇನ್ನೊಂಜಿ ಆಸಕ್ತಿ ಆತ ಇತ್ತಂಡು. ಆತ. ಇತ್ತೆ ನೆನ್ನು ಎಂಚ ಮಾಲ್ಪೇರು ಪನ್ಪುನ ಒಂಜಿ ಮಾಲ್ಪುನ ರೀತಿ ಪೂರ ನಿಕ್ಲೆ ತೂಪವೆ, one by one by one, step by step. ಸೀದಾ ಇತ್ತೆ ನಮ್ಮ ಅಣ್ಣನ ಗಣೇಶನ ಇಲ್ಲಾಗ ಪೋದು ಅಲ್ಪ ಮಾಲ್ಪುನ ಎಂಚ step by step ಆ ರೀತಿ ನಿಕ್ಲೆ ತೂಪವೆ. ಸರಿ, ನಮ್ಮ ಮುಲ್ಪರ್ತಿದೆ ಸೀದಾ ಆಡೆ ಪೋಯಿ ಗೈಸ್. ಓಕೆ, ಗಣೇಶನ ಇಲ್ಲಾಗ ಬತ್ತ ಪುನರ್ಪುಳಿ ಸೋಡಾ ದಾದ ರೆಡಿ ಮಾಲ್ತವಲ್ಲ ಇತ್ತ ಪ್ರಿಪರೇಷನ್ ಪೂರ ನಿಕ್ಲೆ ಇತ್ತೆ ತೂಪವೆ. ಹಾಂ. ಎಡ್ಡೆ ಬಿತ್ತಿಕೊಂಡು ನಿತ್ಯ ಇಂಚ ಇತ್ತು ಬರ್ತದೆ? ಕ್ಲೀನ್ ಅಂತದೆ. ನೆಕ್ ಕ್ಲೀನ್ ಆಯ್ನ ನೆಕ್ ಪಾಡು ಕ್ಲೀನ್. ನೆರ್ದು ದೆತ್ತು ಬಿತ್ತು ಪಾಡ್ದು ನೆಕ್ಕು ವಾಡ್ನ ಚೋಲಿ ಸಪ್ರೇಟ್, ಬಿತ್ತು ಸಪ್ರೇಟ್. ಸಪ್ರೇಟ್ ಅಂದೆ. ಬೊಕ ಕ್ಲೀನ್ ಆದಿಪ್ಪೊಡು. ಕೆಲವು ಇటు ಕೆಲವೊಂಜಿ ಹಾಲು ಆದಿಪ್ಪುಂಡು, ಐನ್ ತೂ ನೋಡಪ್ಪ ನಮ್ಮ ಆತ. ಅನ್ನ ಜನಕ್ಕಳು ಪರ್ಪನ ಹಾಕ್ಲತ್ತೆ. ಅವೇ ಅವೇ. ಬೊಕ ಎಲ್ಲ ಬರ್ತದೆ ಅಂಚೆ ಅಂಚೆ ಅಂದ ಪಂಟ್ರೆ ಬಳ್ಳತೆ. ಗೈಸ್, ಒಂದು ಪ್ಯೂರ್ ಆತು ರೆಡಿ ಆവുಂದು. ನಮಕ್ ಇತ್ತೆ ಮೂಲು ಇಲ್ಲಲೇ ತಯಾರಿಸ ಒಂದುಲ್ಲೇರು. 100% ನ್ಯಾಚುರಲ್ ಆದುಪ್ಪುಂಡು. ಮರರ್ದು ಕೊಯ್ಯೊಂದು ಬತ್ತನ ತುಪ್ಪೆ ಮೂಲತೆ ಕಟ್ಟಿಂಗ್ ಮಾಲ್ತು ಮುಲ್ಪನೆ ಬಿತ್ತು ದೆತ್ತದು ಚೋಲಿ ಸಮೇತ ಆತು ಪ್ರೂಫ್ ಆತು ತೂಪ ಒಂದುಲ್ಲೆ ಮೂಲು. ಜಿಟ್ಟ ಐಟ್ ಒಂಜಿ ರಸ ಬರ್ಪುಂಡು. ಆ ರಸ ಎಲ್ಲ ಎಡ್ಡೆ ಇಪ್ಪುಂಡು. ಆ ಈ ರಸ ರಸ ಅಂದೆ, ಈ ರಸ ಬಾರಿ ಚುಕ್ ರುಚಿ ಒಂದು ಬರ್ಪುಂಡು. ಒಂಚೂರು ಪುಳಿಲ ಜಾಸ್ತಿ ಇಪ್ಪುನದ. ಅಂದ್ ಅಂದ್, ಖಂಡಿತವಾದ. ಬೊಕ ಕಾಯಿ ಬತ್ತನ ಚೂರು ಬಂಗ್ ಅಂದು ಹಾಕೊಂಡು ಜಾಸ್ತಿ ಪರಂದಾಯಿ ಎಂಕ್ಲ ಉಪಯೋಗ ಮಾಡ್ಪುಣೆ. ಕಾಯಿ ಬತ್ತನ ಇನ್ನು ನತ್ಯ ಬೊಕ ಬಿತ್ತು ಪೂರ ಬಳ್ಳಿ. ಹ್ಮ್ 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 ಸ್ವೀಟ್ ಬರ್ರ? ಸ್ವೀಟ್ ಬರ್ರೆ ಸಕ್ಕರೆ. ಸಕ್ಕರೆ. ಸಕ್ಕರೆ ಮಾತ್ರ. ಬೊಕ ಒಂಜಿ ಲಿಂಬೆ ಪಾಡುವ ಎಂಕ್ಲೈಕ್. ಹಾ, ಲಿಂಬೆ. ಒಂಜಿ ಜಾಸ್ತಿ ಪಾಡುಜ. ಹಾ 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 ಅದೇ. ಆರು ಇಂಚ ಪೂರ ಒಂಜಿ ಮಾಲ್ಪೇರ ಆಪುನ ಒಂಜಿ ಒಂಜಿ ಡಿಫರೆಂಟ್ ಆತುಂಡು ಗೈಸ್. ನುಂಗದು ಪೂರ ಪುನರ್ಪಿತ್ತ ಚೋಲಿ ದಾದೆ ಪೂರ ಯೂಸ್ ಆಪುನು ಅಂಡ ಇಂಚಲ ಯೂಸ್ ಮನ್ಪೊಲಿ. ನಮಕ್ ಪಿತ್ತ ಅಂಡ ಪಿತ್ತಗ್ಲ ಆತ ಪಿತ್ತಗ್ಲ ಆಪುಂಡು, ಸಮ್ ಮಾಲ್ಪೇರ ಆಪುಂಡು. ಮತ್ತೆ ಉನ್ಗಾಪುನ ಪ್ರಕ್ರಿಯೆ ಅದ? ಅಂದ್. ಈ ರೀತಿ. ಉಂಗಾವಡು. ನಿತ್ತೆ 20 ಒಂಬು ಬೋಡ ಏತು? ಇರುವಾದನ ಒಂಜಿ ವಾರ ಒಂಜಿ ಕರೆಕ್ಟ್ ಇತ್ತದ. ಒಂಜಿ ವಾರ ಗನ ಗೆಡ್ಡೆ ಎಂದು ಅದು ಪುನದ. ಹಾ, ಒಂಜೇ ವಾರದ ದೊಂಬುಡಿ ಯಾവുಂಡು ದೇಪಂಡ ಆತ ಖಾರ ಉಂಡು, ಅಡಿದೆಲ್ಲ ಬರ್ಪುಂಡು, ಮಿತ್ತು ಮಿತ್ತದೆಲ್ಲ ಉಂಡು. ತೋಲ್ ನಾವು ಗೈಸ್ ತುಲಿ ಏತ್ ಒಂಜಿ ಕಲರ್ ಕಲರ್ ಈ ಕಲರ್ ಒಂದು ನೆಟ್ಟೆ ಜ್ಯೂಸ್ ಮಾನ್ಪೊಲಿ ನಿಜ ತೂಪುನ ಎಡ್ಡೆ ಕಲರ್ ಉಂಡು. ನನ್ನ ಕೈ ಪೂರ ಏತ್ ಕೆಂಪು ಅನ್ಸಲಿಗೆ ಉಂಗುದಾಯುಕ್ಕ ಒಂದು ಪುನರ್ಬದ್ಧ ಚೋಲಿ ಈ ಟೈಪ್ ಆಪುಂಡು. ಬೇರೆ ಪನ್ನಕ 2 ವಾರದ ದೊಂಬಾನಗ, ಒಂಜಿ ವಾರ 2 ವಾರ. ಒಂಜಿ ವಾರ. ಒಂಜಿ ವಾರ ದೊಂಬಾನಗ ಈ ಟೈಪ್ ಆಪುಂಡು. ಈತೊಂಜಿ ಇತ್ತದ ಟೆಂಪರೇಚರ್ ಜಾಸ್ತಿ ಇತ್ತು. ಜಾಸ್ತಿ ಇದ್ರೆ ಅದು ಒಂಜಿ ವಾರ. ಒಂಜಿ ವಾರ ಜನ ಜಾಸ್ತಿ ಉಂಡು. ಇತ್ತೆ ಒಂದು ಇತ್ತೆ ಈತ್ ಗಟ್ಟಿ ಇತ್ತೆ ನೆಂದ ಪರ್ನಿಕ್ಲೆ ಗ್ರೈಂಡಾ? ಗ್ರೈಂಡ್ ಮಲ್ಪ. ಪುಡಿ. ನೀರು ಒಂತೆ ಅದು ನೀರುಡು ಪಾಡು. ಹಾ, ಹಾ. ನೀರುಡು ಪಾಡು. ಎಂಗ್ಲ ಒಂದು ಬೊದಲೆರ ಪಾಡ್ದು ಇನಿ ಒಂಜಿ 5 ಗಂಟೆದ ಹೊರತು ಯಾವ ಉಂಡೈತೆ. ಸರಿ ಸರಿ. ಬೊದಲೆರ ಆಯ್ತು. ಆ ಆ ಒಂಜಿ ನೆಲ್ಲ ತೂಕ ಐತೆ ಎಂಚಾಗ್ಲು ನೆನೆ ಮ್ಯಾರಿನೇಟ್ ಗ್ರೈಂಡ್ ಮಲ್ಪೇರಂದು ಒಂಜಿ ಈತ್ ಗಟ್ಟಿ ಉಂಡಿತ್ತೆ. ಎಡ್ಡೆ ಹರಡು ಉಂಡು, ಎಡ್ಡೆ ಹರಡು ಉಂಡು ಗೈಸ್. Guys ನಿಜವಾದ ಪೊಡಿಲ ಮನ್ಪೊಲಿ ಅದು ಗಟ್ಟಿ ಆತುಂಡು. ಖಂಡಿತ. ಸೊ ನೆನ್ನಿತ್ತೆ ಗ್ರ್ಯಾಂಡ್ ಮಂತ್ರಂಡ ಜಾಸ್ತಿ ನಂಗೆ ರಸ ತಿಕ್ಕೊಂಡು. ರಸ ತಿಕ್ಕೊಂಡು. ರಸ ತಿಕ್ಕೊಂಡು ಅಂಚೆ ಗ್ರ್ಯಾಂಡ್ ಮಂಡು. ಗ್ರೈಂಡ್ ನೆಕ್ಕದಲ್ಲ ಮಿಕ್ಸ್ ನೀರು ಪೂರ ಮಿಕ್ಸ್. ನೀರು ಒಂಚೂರು. ಓಕೆ, ಆಯ್ತು. ನಮ್ಮ ತೂದು ಕೆಂಚ ಮಲ್ಪ ಐನ್ ತೂಪವೆ ಪುಳಿತ ನುಂಗದ ನುಂಗ ಇಂದು ನುಂಗ ಏನದ? ಉಣ್ಗದು ನೀರು ಪಾಡ್ದಿತ್ತು 5 ಗಂಟೆ ಆಯ್ತು, ಬೊದ್ರೆರ ಪಾಡ್ದೇನೆ. ಎಸ್, 5 ಗಂಟೆ ಬೊದುಲ್ರ ಪಾವಡ ಐನು ತೋಲು ಗೈಸ್, ಪಾಡೊಂದುಲ್ಲೇರು. ನೈಸ್. ಜಾಸ್ತಿ ನೀರಾಂಡ ಬೊಕ್ಕ ಅಲ್ಪ ನಂಗೆ ಉಪದ್ರ ಆಪುಂಡು. ಐಕ್ ಸಿರಪ್. ಸಿರಪ್ ನೀರ ನೀರಾಂಡ ನೀರ ಎರಬಳ್ಳಿ. ನೀರ ಎರಬಳ್ಳಿ. ಜಾಸ್ತಿ ನೀರು. ಇತ್ತೆ ನಮಕ್ ನೆಟ್ ಅರಿಪೇರ್ ನೈನ್. ಹಾ. ಹಾ ಹಾ. ಸರಿ, ಅರಿಪೋಡು ಮರಿಪೋಡು ಈತ ಗ್ರ್ಯಾಂಡ್ ಮಲ್ಪೊಡಂದೆ. ಬೇಸ್ ತೂವಲಿ ಇಂದು ಕುಂಟುಡಿತ್ತೆ ಅರಿಪೇರ್ ನೇನು ನೈಸ್ ಇಂಚ ಕುಂಟು ಪಾಡ್ರದ. ರಸ ಬಿಡ್ಪುಂಡು ಸೋಕ. Okay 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 ಹಾ, ಓಕೆ ಓಕೆ. ಹಾ ಹಾ ಹಾ. ಪತ್ತೊಂದು. ನಾನು ಮುಲ್ಪ ಸೀದಾ ಅಂಗಡಿ ಬಾತೊಂದು. ಅಂಗಡಿ ಬಾತೊಂದು ಓಪನ್. ಹಾ, ಓಕೆ. ಈತ ಪೂರ ತಯಾರಿ ಆತದ ಗೈಸ್. ನಾನು ಸೀದಾ ಮುಲ್ಪರ್ದು ಅಂಗಡಿ ಬಾತೊಂದು ಪೋಪೇರು. ಅಂಗಡಿ ಪೋತ ಅಲ್ಪ ಎಂಚ ಕೊರ್ಪೇರ ಮನೆಗ್ಲೆ ತೂಪಾಗ. ಸೊ ಟೇಸ್ಟ್ ಪೂರ ನಮ್ಮ ತೂಕ ಎಂಚ ಉಂಡು ಉಂದು. ते ಈತ ತಿಂಕ್ಲು ಕಣ್ಣಾರಿ ತಗೊಂದುಲ್ಲ ಫ್ರೆಶ್ ಆದ ಆವೊಂದುಂಡು. ಬಾರಿ ಶೋಕು ನೆನ್ನೆ ಪರೋಲಿ. ಫ್ರಿಜ್ ಹಿಡ್ದು ಓಡಾಪಣದಮ್ಮ ಈ ಜನ ಒಂತೆ ಪುಲಿ ಬರ್ಪುಂಡು. Okay okay, fridge ಇಟ್ಟು ಎತ್ತು ಇತ್ತೆ ನಮಗೆ ಯೂಸ್ ಖಾಲಿ ಆಪುಂಡ ದಾಲ ಸಮಸ್ಯೆ. చాలా ಸಮಸ್ಯೆ. ಕೋಲ್ಡ್ ಡೆಲಿವರಿ ಉಂಡು ಅದ. ಕೋಲ್ಡ್ ಕೋಲ್ಡ್ ದಲ್ಲ ಫಸ್ಟ್ ಅಂಚೆ ಪುಲಿ ಬರ್ಪುಂಡು. ಪುಲಿ ಬರ್ಪುಂಡು ಪಿದೆ ದಿಂಡ ಪುಲಿ ಆತ. ಅವು ಇರಗೆ ಚೋಲಿಡನ್ನ ದಾಲ ಪೂಜತೆ ಈ ನಮ್ಮ ನೀರು ಬಳಿಗೆ ಒಂಥರ ಸ್ಮೆಲ್ ಬರ್ಪುಂಡು. ಇತ್ತೆ ಮುಂದು ಈತು ಪೂರ ರೆಡಿ ಅದು ನಾನು ಸೀದಾ ಅಂಗಡಿಗೆ. ಅಂಗಡಿಗೆ. ಸೀದಾ ನಮ್ಮ ಇತ್ತೆ ಆರ್ನ ಅಂಗಡಿಗೆ ಬತ್ತ, ಸೀದಾ ಅಂಗಡಿಗೆ ಬತ್ತ. ಅಂಗಡಿ ಇಟ್ಟು ಇತ್ತೆ ಐಕ್ ಒಂಜಿ ಪುಲಿ ಪುಂಟು ಒಂಜಿ ಕಾರ್ಯಕ್ರಮ ಉಂಡಿಗೆ. ಪುಲಿ ಪುಂಟು. ಲಿಂಬೆ ಪುಂಟು ಹಾಕೊಂಡು. ಲಿಂಬೆ ಪುಲಿ, ಲಿಂಬೆ ಪುಲಿ ಪಾಡೊಂದುಲ್ಲ ಗೈಸ್. ಏತ್ ಒಂಜಾ? ಒಂಜಿ ಒಂಜಿ ಅವು. ಸಕ್ಕರೆ ನೀರು ಏತ್ ಐಕ್ ಪಾಡ್ರ ಆಪುಂಡು? ಒಂಜಿ ಸ್ಪೂನ್ ಪಾಡ್ದೆ. ಒಂಜಿ ಸ್ಪೂನ್? ಒಂಜಿ ಸ್ಪೂನ್ ಪಾಡ್ದೆ. ಐರ್ದು ಈ ಬಾಟ್ಲಿಗೆ ಕೊಟ್ಟುನಾ? ಹಾ, ಅಂದ ಪಂಡ ಜನ ಪಾಡಿರ ಪಂಗ ಹಾಕೊಂಡು ಐಡ್ದ ಅಂತ ಪೆರಾಪುಜಿ. ಸುಲಭ ಆಪುಂಡು. ಸುಲಭ ಹಾಕೊಂಡು, ಸುಲಭ ಹಾಕೊಂಡು. ಸಕ್ಕರೆ ಬಾರ್ದು ಕೊರ್ಪಾರ ಅದ? ಅಂದೆ. ಐದು ಗ್ಲಾಸ್ ಸಕ್ಕರೆ ಬಾಡ್ನ? ಗ್ಲಾಸ್ ಸಕ್ಕರೆ ಪಾಡ್ನೆ ಅದೇ ಒಂಜಿ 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 ಅರ್ಧ ಚಮಚ ಒಂದು ಪಾಡು ಉಪ್ಪು? ಉಪ್ಪು ಪಾಡು. ಉಪ್ಪು ಪಾಡ್ರುಂಡ? ಉಪ್ಪು ಪಾಡು. Okay, okay, ಬೊಕ್ಕ okay, ಐಕ್ ನಮ್ಮ ಈ ಸಕ್ಕರೆ ಪಾಡಿಯನ್ನ ಐಡ್ ಇದು ಅದು ಎಟ್ಲ ಒಂಜಿ ವೆರೈಟಿ ಉಂಡು ದೇಪಂಡ ತುಲೆ ಇಂಚ ತೋಜುಂಡೆ. ಹಾ ಹಾ, double layer. Double ಎರಡು ತೋಜುಂಡು, ಕೇಟಿ ಕೇಟಿದ ಲೆಕ್ಕ ತೋಜುಂಡು ತುಲೆ. ಓಕೆ, ಅಂದ್ ಮಿತ್ತು ತಿರ್ತು ಲೇಯರ್ ಅದ. ಅಂದ ಅಂದ ಸರಿ ಆಯ್ತು. ನಮ್ಮ ಈ ಸೋಡನ್ನು ಪಾಡಿದ್ರೆ ಕೊಟ್ಟ ಸ್ವಲ್ಪ ಉಪ್ಪು. ಓಕೆ, ಇಂಚ ಸೋಡಾ ಪಾಡ್ದು. ಸೋಡಾ ಇಂಚ ಉಕ್ಕರ್ನು ಒಂಚೂರು. ಉಕ್ಕರ್ನು ಉಕ್ಕರ್ನು ಅರೆ ಕೊಡ್ಲಿ ಅಷ್ಟು. ಒಂಜಿ ಅಭಿಪ್ರಾಯ ಮೂಲ ಒಂಜಿ ಕಸ್ಟಮರ್ ಲೇರು ಆರಡನೆ ಕೇನ್ಕ ಇಂಚ ಉಂಡು ನೆಕ್ ನೆಕ್ ದುಂಬಲ ಪರವ ಇತ್ತೇರ. ಆ, ಪತ್ತೊಂದು ಇತ್ತರೆ. ಬತ್ತೊ ಇತ್ತೇರ ಪರವ ಇತ್ತೇರ. ಪರವ ಇತ್ತೇರು. ಪರ್ದು ತೂವಾಡು ಆರಡ ಒಂಜಿ ಅಭಿಪ್ರಾಯ ಕೇನ್ಕ ಇಸ್ಸ ನಮ್ಮ ಪರ್ದುಲೇನ ಇಂಚ ಉಂಡು ಪಂಡ ಮುಗ್ಲೆ ಪೂರ ಅಭ್ಯಾಸ ಉಪ್ಪು ಇತ್ತೆ ಏನೇ ಪರ್ದು ಓಡತ್ತೆ ಎಂಕೆ ಎಂಚ ಆತಂದು ಕೇಂದ್ರ. ಬಾರಿ ಸೊಕ್ಕಾತು. ಎಡ್ಡೆ ಬೀಜ. ಎಡ್ಡೆ. ನೀ ಬರೋದು ಪರಡ. ಬರುಂದಿದ್ದು ಡೈಲಿ ಪರ್ಪುಂಡು ನೀನು. ಅಂದ. ಪಂಡ ಲೋಕಲ್ ಇಂಚಿನ ಒಲ್ಪ ಒಲ್ಪ ಕೊರ್ಪುನ ಕ್ಲಿಯರ್ಲಿ. ಅವು ಓಲ್ಲ ಇಜ್ಜಿ ಅಂಡ ಒಂದು ಪ್ಯೂರ್ ಆತು ನ್ಯಾಚುರಲ್ ಅದು ಉಂಡು. ನ್ಯಾಚುರಲ್ ಬೊಕ ಜನಕ್ಲೆಗ್ ಅಟ್ರಾಕ್ಷನ್ ಆಪುಂಡು. ಅಂದ್. ಆರ್ ಬಣ್ಣಂಚನೆ ರಡ್ಡ್ ಲೇಯರ್ ಆತ ತೂನಗ ಪೂರ ಮಿಕ್ಸ್ ಆಪ್ನಗನೆ ಬಂದಾಗ ಮಾತ್ರ ಇತ್ತೆ. ಖುಷಿ. ಟ್ರೆಂಡ್ ತೂನಗ. ಅಂದ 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 ಪೂರ ವೆರೈಟಿ ಆತುಂಡು ಅದು ಒಂಚೂರು ಡಿಫರೆಂಟ್ ಆತುಂಡು. ಪುನರ್ಪುಳಿ ಈ ಒಂಜಿ ಟೈಪ್ ಸೋಡಾ ಅದು. ಹಾ ಚೇರ್. ನಾವು ಬಾಕಿ ಇತ್ತೆ ಲೈಮ್ ಸೋಡಾ ಪೂರ ಉಪ್ಪು ನಂದು ಪುನರ್ಪುಳಿ ಸೋಡಾ ವಣ್ಣಗ ಒಂಜಿ ಅಂದ್ ಅಂದ್ ಅಂದ್. ಎಡ್ಡೆ ಒಂಜಿ ಫ್ರೆಶ್ನೆಸ್ ಸಿಕ್ಕುಂಡು. ನಿಕ್ ಉಪ್ಪುಲ ಪಿತ್ತ ಬಾಡ್ವೆರ್. ಪೂರ ಬಾರಿ ಎಡ್ಡೆ ಅಣ್ಣ. ಹಾ? ಅಣ್ಣ ನಿಕ್ ಅತ್ತದ ಆರೋಗ್ಯಡ್ ಮಸ್ತ್ ಎಡ್ಡೆ. ಆರೋಗ್ಯ ಖಂಡಿತ. ಪಿತ್ತಗ್ ಬೊಕ್ಕ ಪೂರ. ದಾದ ಪಂಡ ಇತ್ತೆ ನೀರು ಪೂರ ನಿದ್ರೆ ಜರ್ನ ಪೂರ ಜಾಸ್ತಿ ಅಂದ. ಅಂದ್. ಅದೇ. ಕೆಟ್ಟದ. ಮಾತೆರ್ಗ್ಲ ಬತ್ತನಾಗ್ಲೆ ಪೂರ ಇಂಚನೆ ಮಿಕ್ಸ್ ಅಂತ ಖಂಡಿತ. ಇಂದುವೇ ಅವು ಟೈಪ್. ಇಂಕ್ಲ ಈ ಇಂದುವೇ ಟೈಪ್. ಮನಂಜಿಂದ ಎನ್ನ ಮುಲ್ಪಡ್ದು ದೇರ್ನಿ 5 ವರ್ಷ ಅಂಡೆ ಸ್ಟಾರ್ಟ್ ಮಾಡ್ತದೆ ನಮ್ಮ ಅನೆ ಬರ್ ನಮ್ಮ ಜಾಸ್ತಿ ಪ್ರಚಾರ ಮಂದಿದೆ ನಮ್ಮ ಬಂಡ. ಅದ. ಜನಕ್ಕುಲೇ ಪ್ರಚಾರ ಮಂತದ್ದು ನಮಕ್ ಬರ್ಪೇರು. Okay, ಈರೆ okay, ಎಕಡೆ ಬತ್ತಾರತೆ ತುಲೆ. ಅಂದ್ ಅಂದ್ ಅಂದ್. ಅಂಚ ಯಾನ್ ಪಂಡೆ ಅಕ್ಲೆ ಬೋರ್ಡ್ ಅಂದೆ ಅಕ್ಲೆ ಏತ್ ಜನ ತುಲೆ ಬರ್ತದೆ ಇರ್ನ ಎದುರು ಏತ್ ಅವೆ ಅವೆ. ಕೇಂದ್ರ. ಕೇಂದ್ರ ಕೇಂದ್ರ ಅವೆ. ಆಹಾ, really very tasty ಉಂಡು ಗೈಸ್, ಸೂಪರ್ ಉಂಡು. ವೆರೈಟಿ ನೆಂಚಿನ ಫ್ಲೇವರ್ ಲೆಕ್ಕ ತಿಕ್ಕೊಂಡು ನಮಗೆ ಸೋಡಾ ಪೂರ ಆ್ಯಡ್ ಆನಾಗ ನಾರ್ಮಲಿ ಜ್ಯೂಸ್ ಲೆಕ್ಕ ಎಜ್ಜಿ ಪುನರ್ಪುಳಿದ ಸಖತ್ತುಂಡು. ಆ ಎಡ್ಡೆ ಉಂಟಣ್ಣ. ಅದೇ. ಸೂಪರ್ ಉಂಟು. ಆಕಾಶ್ ಪರ್ಪರ ಪರ್ಲೆ ಯಾರಿಗೆ ಪರ್ಪ. ಎಂಚಾದನ ಆಕಾಶ್? ಮಟ್ಕ ಸೋಡಲಕ್ಕೆ ಪುನರ್ಪುಳಿ ಸೋಡ. ಎಡ್ಡೆ ಉಂಡದ. ಎಡ್ಡೆ ಉಂಟು, ಸೂಪರ್. ಪ್ರೆಷರ್ ಆತು. ಫುಲ್ ಅರಿಂಡು. ಫುಲ್ ಅರಿನ್ ಗೈಸ್. ಅಂಡ ಇತ್ತ ಪ್ರೆಷರ್ಗೆ ಆತು ಪರ್ದು ಬೋಡ್ರ ಪಕ್ಕ. ಪುನರ್ಪುಳಿದ ಪವರ್ ಗೊತ್ತಾಗುದು. ಪುನರ್ಪುಳಿ ಸೋಡ ಪರ್ರಂದೆ ಜನ ಪರಂದುಲೇರು ತುಲೆ ತಾರಡು ಪೂರ. ಕೇನ್ಕ ಅಗಲ ಅಭಿಪ್ರಾಯ ಎಂಚುಂಡು ಮೇಗ್ಲ ಪುನರ್ಪುಳಿ ಸೋಡಾ ಅಂದು? ಎಂತ? ಹೌದು, ಮಾತ್ರ ಕೇಳಲಿಕ್ಕೆ ಪುನರ್ಪುಳಿ ಸೋಡಾ. ಈ ಪರ್ಲ. ಪೂರ ಬೇಡಿಕೆ ಉಂಟು ಗೈಸ್ ಮುಲ್ಪ ಪುನರ್ಪುಳಿ ಸೋಡಾದು. ಮೂಜಿ ಜವನಿರಲಿರು ಮುಗುಲ್ಡ ಕೇನ್ಕ ಈ ಒಂಜಿ ಪುನರ್ಪುಳಿ ಸೋಡಾದ ಟೇಸ್ಟ್ ಎಂಚುಂಡು, ಹೆಂಗನೆ ಎಂಚುಂಡು? ನೈಸ್, ಸೂಪರ್. ಸೂಪರ್. ಬರಂದು ಪರ್ ಇದೆ ಪರ್ರ. ಇಲ್ಲ, ನಾವು ಇವರಲ್ಲ. ಫಸ್ಟ್ ಟೈಮ್? ಹಾ, ಫಸ್ಟ್ ಟೈಮ್. ಫಸ್ಟ್ ಟೈಮ್ ಬರೋದು? ಫಸ್ಟ್ ಟೈಮ್. ಹೇಗಿದೆ ಇಲ್ಲಿ? ಒಳ್ಳೇದು. ಇದೆ ಹೇಗಿದೆ? ಒಳ್ಳೇದು. ಸೂಪರ್ ಇದೆಯಾ? ಹಾ. ವೆರೈಟಿ ಅಲ್ಲ? ಹೌದು. ಈಗ ಪುನರ್ಪುಳಿ ಸೋಡಾ ಬೇರೆ ಎಲ್ಲಿ ಸಿಗ್ತದಾ? ಇಲ್ಲ ಇಲ್ಲ, ಈ ಥರದ್ದು first time. First time. Taste ಇದೆಯಲ್ಲ? Taste ಇದೆ. ನಿಮ್ಮೂರಲ್ಲಿ? ಒಂದು ಬಾಕ್ರಬೆ. ಬಾಕ್ರಬೇಲ. ಹಾಂ, ದೇರ್ಲಾಟೆ. Okay, okay. First time ಕುಡಿ. ಅಲ್ಲ. ಕೇರಳದಾಗ ಹೈಯೆಸ್ಟ್ ಎಂಕ್ ಕಸ್ಟಮರ್ ಉಳ್ಳೇರು ಜವನೇರು. ಓಕೆ ಓಕೆ. ಪಂಡ ಎಂಕ್ ಪಾಪ ಫಸ್ಟ್ ಪಬ್ಲಿಸಿಟಿ ಜಾನ ಮುಕ್ಲೆ ಜವನೇರಗ್ಲೇ ಪಾತ್ ಏನ ಅಕ್ಲೆಗ್ಲೇ ನೋಡ್ತಾನೆ. ಅದಾ ಅಭಿಪ್ರಾಯ ಮಾತೇನಲ್ಲ ಎಡ್ಡೆ ಉಂಡು. ಖಂಡಿತವಾದ. ಇತ್ತೆ ಮುಗುಲಿತ್ತೆ ತಾರಡ್ ಬತ್ತನ ಕಸ್ಟಮರ್ ಜೋಕುಲು ಪೂರ. ಸೊ ಅಗ್ಲಿತ್ತೆ ಪರಂದುಲೇರು ಅಗ್ಲಿ ಪರ್ದಾದ ಅಗ್ಲ ಒಂಜಿ ಅಭಿಪ್ರಾಯ ಮಾತೆರ್ಲ ಪಿದೈಡೇನೆ ಉಂತ ಕೇನೊಂದುಲ್ಲ. ಅಭಿಪ್ರಾಯ ಹೇಗಿದೆ ಜ್ಯೂಸ್? ಜ್ಯೂಸ್ ಸೂಪರ್ ಉಂಟು. ಸೂಪರ್ ಉಂಟು. ಇದಕ್ಕೆ ಮುಂಚೆ ಬಂದಿದ್ದೀರಾ? ಬಂದಿದ್ದೀನಿ. ಬರ್ತಾ ಇರ್ತೀರಾ? ಹೌದಾ? ಇವರೆಲ್ಲ? ಇವರೆಲ್ಲ ನನ್ನ ಕಸಿನ್ಸ್, ಉಪ್ಪಿನಂಗಡಿಯಿಂದ ಬಂತು. ಕರ್ಕೊಂಡು ಬಂದ್ರೆ ಇಲ್ಲಿ ಜ್ಯೂಸ್ ಇದೆ, ಈ ಥರ ಇದೆ ಅಂತೇಳಿ. ಇಲ್ಲಿ ನಾವು ವಿಟ್ಲಕ್ಕೆಲ್ಲ ಈ ಕಡೆ ಬರುವಾಗ ಹೀಗೆ ಬರೋದಾ? ಇಲ್ಲಿಗೆ ಬರುದು, ಬೇರೆ ಜ್ಯೂಸ್. ಡಿಫರೆಂಟ್ ಜ್ಯೂಸ್ ಅಲ್ಲ ಇದು? ಎಲ್ಲಿ ಸಿಗಲ್ಲ ಈ ತರ ತರ. ಮನೆಯಲ್ಲಿ ಮಾಡ್ತೇವೆ, ಆದ್ರೆ ಸೋಡಾ ಹಾಕುದಿಲ್ಲಲ್ಲ. Okay. Soda. Normally, okay, normally syrup ಹಾಕಿ ಕುಡಿಯೋದು. ನಿಮ್ಗೆ ಹೇಗಾಗಿದೆ? ಸೂಪರ್. ಆತ ಜೋಕ್ಲಿನ ಅಭಿಪ್ರಾಯ ಇಟ್ಟೆನು ಗೈಸ್. ಎಡ್ಡೆ ಟೇಸ್ಟ್ ಉಂಡು ಬನ್ನೊಂದು ನೆಕ್ ಬರೋದು ಇತ್ತೇರಿಗೆ. ಸೊ ಅಗ್ಲ ಕಸಿನ್ ಅಗ್ಲಿನ ಪೂರ ಲೆತ್ತೊಂದು ಬರ್ತೀರಿ ಪರ್ರ ಅಂದು ಅಭಿಪ್ರಾಯ ಇಟ್ಟೆ ಉಂಡು. ಅಂಚಿ ಕಬ್ಬಕ್ಕರ್ತು ಇಂಚಿ ವಿಟ್ಲಗ್ ಪೋಪುನ ನಡು ದಿಕ್ಕುನು ಉರಿಮಾ ಜಲ್ ಅಂತ ಅಲ್ಪ ನಾಯರ್ ಪೆಟ್ರೋಲ್ ಪಂಪ್ ಉಂಡು. ಸೊ ಐತ ಚೂರು ದುಂಬು ತೋಳಿ ನಿಗ್ಲಿಗೆ ನಾಯರ್ ಪೆಟ್ರೋಲ್ ಪಂಪ್ ಎದುರಿಗೆ ಚೂರು ಇಂಚಿಗೆ ಅಂಚಿ ಕಬ್ಬಕ್ಕರ್ತು ಇಂಚಿಗೆ ಬರ್ಪುನ ಒಂದು ಉರಿಮಾ ಜಲ್ ಪ್ಲೇಸ್ಗೆ ಮೈನ್ ಮೈನ್ ಜಂಕ್ಷನ್ ಮುಲ್ಪನೆ ಇಪ್ಪುನ ಅಂಗಡಿ ಗೈಸ್. ಮುಲ್ಪನೆ ಪರೋಲಿ ನಿಗ್ಲೆ ಬರ್ಪನಾಗ್ಲಿ ಇಂಚಿ ಪೋಪನಾಗ್ಲಿ ಅತ್ ಇಂಚಿ ಕೇರಳ ವಿಟ್ಲ ಇಂಚ ಪೂರ ಪೋಪನಾಗ್ಲ ಬತ್ತು ಪರೋಲಿ ಮುಲ್ಪರ್ತು ಎಂಕ್ಲಿತ್ತೆ ಪಿದಾಡುವ. ಸೊ ಅರಡ ಪಾತೆ ಮುಲ್ಪರ್ತು ಪೋಯ್ ಗೈಸ್. ನನ್ನ ಒಂದು ಅತ್ತಿಗೆ ಈ ಅಂಗಡಿ ಮುಲ್ಪ ಉರಿ ಮಜಾಲದ ಎಕ್ಸಾಕ್ಟ್ ಒಂದು ಲೊಕೇಶನ್ ಅನ್ನ ಪನ್ನೆ. ಕಬಕ್ಕಾಡ್ದು ವಿಟ್ಟ ರೋಡು, ನಾಯರ್ ಪಂಪ್ ಉರಿಮಜಾಲು. ಹ್ಮ್ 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 ನಾಯರ್ ಪಂಪ್. ಉರಿ ಸರಿ ಎದುರು, ನಾಯರ್ ಪಂಪ್ದ ಎದುರುಗು ಇಪ್ಪನ ಅಂಗಡಿ ನಮ್ಮ ಆಶ್ರಯ ಕ್ಯಾಂಟೀನ್. ಮೂಲ ಜ್ಯೂಸ್ ಬೊಂಡ ಬೇತೆ ಎಲ್ಲ ಬೊಂಡ ಕರ್ಮ ಜ್ಯೂಸ್ ಪೂರ? ಬೊಂಡ ಉಂಡು. ಎಂಗ್ಲ ಪ್ರಧಾನವಾದ ಬೇರೆ ನಮಗೆ ಜಾಸ್ತಿ ಬೊಂಡ ಪಾಡ್ನೆ. ಬೊಂಡದಾರ? ಹಾ, ಬೊಂಡದಾರ. ಸೊ ಊರ್ದ ಬೊಂಡನೆ? ಆತ್ಮೀಯರ್ಲ, ಅಂದು ಊರ್ದ ಬೊಂಡ. ದಾದ ನವಕ್ಕೆ ಅಪಲ ಈ ಬೀರ ಗಟ್ಟದ ಬೊಕ್ಕ ಚೆನ್ನೈ ಅಲ್ಪ ಅಲ್ಪ ಮೂಲ ಅಂದ್ರೆ ಫ್ರೆಶ್ ಊರ್ದನೆ ಬೊಂಡ ದಿಕ್ಕು ನವಕ್ ಅವಲೊಂಜಿ ಮೂಲ ಪ್ಲಸ್ ಅದ. ಅಂದು ಬೊಕ್ಕ ಎಂಗ್ಲ ಕರ್ಮ ಜ್ಯೂಸ್ ಉಂಡು. ಎಂಗ್ಲ ಕರ್ಮ ಕರ್ಮ ಜ್ಯೂಸ್ ಎಲ್ಲ ನೀಟ್ ಆದ ಎಂಗ್ಲ ಕೊರ್ತನ ಬಣ್ಣ ದೆಕ್ಕದ ಮಿಷನ್ ಪೂರ ದೆಕ್ಕದ ಎಂಗ್ಲ ನೆಕ್ಕದುಂಬ್ಲ ಬರ್ತದೆ. ಹೈಜೀನ್ ಆತು, ಕ್ಲೀನ್ ಆತು. ಅಂದು ಎಂಗ್ಲ ನೆಕ್ಕದುಂಬಲ ಬರ್ತದೆ ಎಂಗ್ಲ ವಿಡಿಯೋ ಬಣ್ಣ ಎಂಗ್ಲ ಪಂಡದ ಬರ್ತದೆ. ಹೌದು, ಇಂಚನೆ ಬಿದಾಯಿರ್ದ್ ಬರ್ತದೆ, ಈ ಪೂರ ಒಂಜಿ ಪ್ರಚಾರ ಮಲ್ಪುನ ಉಂಡು. ಅದ. ಖಂಡಿತವಾದ ಪುನರ್ಪುಳಿ ಎಲ್ಲ ಅಂಚನೆ, ಇಂದುಲ ಅಂಚನೆ. ಮಸ್ತ್ ಸಮಯ ಮಾಲ್ತೊಂದುಲ್ಲಾರು ಬಟ್ ಇತ್ತೊಂಜಿ ಎಂಕ್ಲಿಂಚ ತೂನಗ ಒಂಜಿ ಮಾಲ್ಪುಗಂದ ಅಂಡ್. ಆನಂದ ಸರಿ, ಖಂಡಿತ. ಸುಂದರ ಇತ್ತ ಮಸ್ತ್ ಸಮಯ ಇರ್ತದೆ ಮಾಲ್ತೊಂದು ಮುಲ್ಪದ ಊರ್ದಾಗ್ಲೆ ಮಾತ ಪರಿಚಿತ ಆತುಂಡು ಗೈಸ್ ಈ ಒಂಜಿ ಪುನರ್ಪುಳಿ ಸೋಡ. ಅಂಚಿತ್ತೆ ಇತ್ತೆ ಎಂಕ್ಲೊಂಜಿ ಬತ್ತದ ಟೇಸ್ಟ್ ಮಾಲ್ತ ಐನ ಲೈವ್ ಆತ ಅಭಿಪ್ರಾಯ ಅದು ಎಂಚ ಮಾಲ್ಪುನ ಒಲ್ಪರ್ದು ಕೊಯ್ಪುನಿ ಎಂಚ ಬತ್ತ ಮೂಲು ಮೂರ್ನಿ ಎಂಚ ಮಾಲ್ಪುನ ಒಂಜಿ ಲೈವ್ ಆತು ಏನಿ ಒಂಜಿ ಮಸ್ತ್ ಖುಷಿ ಉಂಡು. ಎಂಕ್ಲ ಪನೆ ಬರ್ಪ ನಿಕ್ಲೆ ಎಡ್ಡೆ ಓಡಾನ. ಖಂಡಿತವಾದ. ಅತ್ತಿಗೆ ನಿಕ್ಲೆನ ಎಡ್ಡೆ ಆದ. ಮುಲ್ಪರ್ದು ಸೀದಾ ಪಿದಾಡ್ಗ. ಆಕಾಶ್, ಬೈ ಬೈ.